ಮಣಿಲ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಆಂಜನೇಯ ದೇವಸ್ಥಾನ ಹಾಗೂ ಸಂಘಟನೆಗಳ ವತಿಯಿಂದ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀಕೃಷ್ಣ ಕುಕ್ಕಾಜಿಯವರ ಮಾರ್ಗದರ್ಶನದಲ್ಲಿ ಕೆಸರಡೊಂಜಿ ದಿನ ದಶಮಾನೋತ್ಸವ ಕಾರ್ಯಕ್ರಮ ನಡೆಯಿತು। ಈ ಸಂದರ್ಭದಲ್ಲಿ ಮಾತನಾಡಿದ ಮಣಿಲ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಆಂಜನೇಯ ದೇವಸ್ಥಾನದ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀಕೃಷ್ಣ ಕುಕ್ಕಾಜಿಯವರು ತುಳುನಾಡಿನ ಸಂಸ್ಕೃತಿ, ಆಚಾರ, ವಿಚಾರ, ಆರಾಧನಾ ನಂಬಿಕೆಗಳು ಕೃಷಿ ಸಂಸ್ಕೃತಿ ಅತ್ಯಾಧುನಿಕತೆಯ ಮಧ್ಯೆ ನಲುಗಿ ನಶಿಸಿ ಹೋಗಬಾರದೆಂಬ ದೃಷ್ಟಿಯಿಂದ ಗದ್ದೆಯಲ್ಲಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳಲಾಗಿದೆ। ಯುವ ಜನಾಂಗ ಮಕ್ಕಳು ಇಂತಹ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವ ಮೂಲಕ ನಮ್ಮ ಹಿರಿಯರು ಸಾಗಿ ಬಂದ ಬದುಕಿನ ದಾರಿಯ ಬಗ್ಗೆ ಸಿಂಹಾವಲೋಕನ ಮಾಡಿದ ಅನುಭವ ವೇದ್ಯವಾಗುವುದು। ತುಳುನಾಡಿನ ಆಟಿತಿಂಗಳ ಪ್ರಾಕೃತಿಕ ವೈಪರೀತ್ಯದಲ್ಲಿ ಹಿರಿಯರು ಅನುಭವಿಸಿದ ಕಷ್ಟದ ದಿನಗಳು, ಆಟಿತಿಂಗಳ ವಿಶೇಷತೆ, ತಿಂಡಿ ತಿನಿಸುಗಳು, ಒಳಾಂಗಣ ಹಾಗೂ ಹೊರಾಂಗಣ ಕ್ರೀಡೆ, ಜನಪದೀಯ ಆಚರಣೆ, ಆರಾಧನೆಯ ಬಗ್ಗೆ ತಿಳಿಯಲು ಕಾರ್ಯಕ್ರಮ ಪೂರಕವಾಗಿದೆ ಎಂದರು। ಪರಶುರಾಮ ಸೃಷ್ಟಿಡ್ ತುಳುನಾಡು ಪಂಪನ ಪುಣ್ಯಭೂಮಿ ಅವೇತೋ ದೈವದೇವರಣ ದೇಗುಳದ ನಾಡು ಪಂಡಲ ಪ್ರಭಾವ ಧರ್ಮ ಆಚಾರ ವಿಚಾರ ದೈವದೇವರಣ ಆಚರಣೆ ಹಿರಿಯಕಲ್ನ ನಮ್ಮ ಬುಡುದು ಪೋಯಿನಂಚಿನ ಹಿರಿಯಕಲ್ನ ಮಾರ್ಗದರ್ಶನ ನಮಕ್ ಈ ಭಾರ್ಯಾತ್ ಒಂಜಿ ತಪ್ಪುನ ತಿದ್ದದು ಬುಲ್ಪ ಸಾತ್ವಜಾರ ಒಂಜಿ ನಿದರ್ಶನ ಆದಿತ್ತು। ದಾಯಿ ಪಂಡ ಆಟಿದ ತಿಂಗಳು ಉಂಡು। ಈ ಆಟಿ ತಿಂಗಳು ಪನ್ಪುನ ದುಂಬದಾದ ಕಾಲಡ್ ಬಾರಿ ಭಂಗದ ಸಮಯ, ಬೆಣ್ಣಿ ಮಲ್ಪನ ಸಮಯ, ನಮ್ಮ ಜನಬಂದಿಗಳು ಮಾತ ಕಂಡುಡು ಬೆಂದಿದ್ದು ತನ್ನ ಶ್ರಮನ ಭಜನೆ ಮಲ್ಪನಂಚಿನ ಪುಣ್ಯದ ಸಮಯ ಪಂತ ಈ ಆಟಿಡ್ ಭಾರ್ಯಾತ್ ಸಮವಂತು ನಮ್ಮ ಹಿರಿಯಗಳು ನಮ್ಮ ಕೆಡ್ಡರಿಸಿದ ಮಾರ್ಗದರ್ಶನ ಕೊಡ್ತೇವೆ। ಇನಿ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಕ್ಷೇತ್ರದ ಸಂಘ ಸಂಸ್ಥೆದ ಜವಣೆರಿಯದು ಅಂಚನೆ ಅಪ್ಪನಾಯಕರು ಮಾತು ಒಟ್ಟಿಗೆ ಸೇರುವುದು ಕೆಸರಡೊಂಜಿ ಕಾರ್ಯಕ್ರಮ ಒಂಜಿ 10 ವರ್ಷಕ್ಕೂ ದುಂಬು ಭಾರಿ ರೀತಿಯಲ್ಲಿ ಮಂತೊಂದು ಬದ್ದನ ಇಂದು ಈ ವರ್ಷ 10ನೇ ವರ್ಷದ ದಶಮಾನೋತ್ಸವದ ಆಚರಣೆ ಮತ್ತೊಂದು ಎಡ್ಡ ರೀತಿಯ ಸಂಘಟನೆ, ಎಡ್ಡ ರೀತಿಯ ಐಕ್ಯಮತ್ತೆಡು ನಾನಾ ಧರ್ಮಗಳು ಅಂದರೆ ನಾನಾ ಜನಕುಲು ಸೇರುವುದು ಭಾರಿ ಪೂರ್ಣ ನೋಡ್ಕೊಂಡಂಚಿನ ಈ ಕೆಸರಡೊಂಜಿ ಕಾರ್ಯಕ್ರಮ। ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ಕೇವಲ ಜವಣೇರು ಅಂಜನೆ ಊರ ಪರ ಊರ ಸಮಸ್ತ ಜನಕುಲ ಸಹಕಾರ ಅವೇತೋ ಉಂಟು। ಈ ನೆತ್ತದಾದ ಪಂಡ ಆಟಿದ ತಿನ್ನ ಕನಸುಗಳು ಅಂಚನೆ ದುಂಬುದ ಕಾಲದ ಗೊಬ್ಬುಗಳು ಅಂಚನೆ ದುಂಬುದ ರಸಪ್ರಶ್ನೆ ದುಂಬು ನಮ್ಮ ಹಿರಿಯಾಕುಲ್ನ ಕೆಲವು ನುಡಿಕಟ್ಟುಗಳು ನುಡಿಮುತ್ತುಗಳು ಇಪ್ಪುಂಡು ಉಕ್ಕಾಕುಲ್ನ ಕೆಲವು ಮಾರ್ಗದರ್ಶನದ ಕೆಲವು ಪಾತ್ರಗಳು ಇಪ್ಪುಂಡು ಐನು ಮಾತ ನಮ್ಮ ಈ ರಸಪ್ರಶ್ನೆ ಮುಖೇನ ಅಂಚನೆ ದುಂಬುದ ತಿಂಡಿ ಕನಸುಗಳು ಮಾತ ಕಜಂಕದ ದೋಸೆ ಬುಕ್ಕ ಉಪ್ಪದ ಪಚ್ಚಿಲು ಬುಕ್ಕ ತಿಮರದ ಚಟ್ನಿ ಕೆಲವು ಇಂಚಿನ ಕೆಲವು ಒಂದು ಎಡ್ಡ ರೀತಿಯ ದುಂಬುದ ಕಾಲದ ಫುಡ್ ಕನಸನ್ನು ಮಾತ್ರ ತಯಾರಿ ಮಾಡ್ತಂದೇರು। ಅಂಚನೆ ದುಂಬದ ಕಾಲದ ಗೊಬ್ಬುಗಳು ಈ ಕುಟ್ಟಿದೊನ್ನೆ ಆದಿಪ್ಪು ತಾರಾಯಿ ದಪ್ಪನ ಆದಿಪ್ಪು ಅಂಚನೆ ಕರಪುಡಪ್ಪುನ ಬೊಕ್ಕ ನಿಧಿ ಒಪ್ಪುನ ಇಂಚಿನ ಮಾತ್ರ ಕೆಲವು ಕಾರ್ಯಕ್ರಮಗಳು ಮಾತ್ರ ಈ ನಮ್ಮ ಸಂಘಟನೆ ಜೀವನ ನೆಟ್ಟು ಒಂಜಿ ವಿಷಯ ಇಂಚ ಪಂಡ ಒಂಜಿ ತಮನತನ ತೆರುವನ್ಯಾರೆ ಪರಸ್ಪರ ಐಕ್ಯತೆಡು ಒಂಜಿ ಒಗ್ಗಟ್ಟಿಡು ಸೇರೊಂದು ಪರಸ್ಪರ ತಿರಿಯೊಂದು ಬದುಕುನ ಅಂಚಿನ ಒಂಜಿ ಎಡ್ಡೆ ರೀತಿಯ ಅವಕಾಶ ಈ ನಮ್ಮ ಕೆಸರಡೊಂಜಿ ಕಾರ್ಯಕ್ರಮ ಆತುದು। ಎರಡನೆಯದು ಸಮಾಜ ನಡಪನ ಅವ್ಯವಸ್ಥೆಯನ್ನು ಮಾತ್ರ ಒಂದು ನಿಗ್ರಹ ಮಾಡ್ತಾರೆ ಬಡದು ಐಕ್ಯತೆಡು ಮಾತೆಲ್ಲ ಹೊಂದಾಣಿಕೆಡು ಗೊಬ್ಬುದು ತನ್ನ ಎಡ್ಡೆ ವಿಷಯ ಮಾತ ಒರಿಯೊರಿ ಪನ್ನೊಂದು ಬದುಕಿಯ ಬಾಳಿಯರೆ ಒಂದು ನಿದರ್ಶನ ಆದ ತಪ್ಪಾವಂತ ನೆಕ್ ಈ ಸಂದರ್ಭದಲ್ಲಿ ಹಿಂದೂ ಮುಖಂಡ ಅರುಣಕುಮಾರ್ ಪುತ್ತಿಲ, ಮಣಿಲ ಗ್ರಾಮ ಪಂಚಾಯತ್ ಸದಸ್ಯ ಶ್ರೀಧರ್ ಬಾಳೆಕಲ್ಲು, ಕ್ಷೇತ್ರದ ಮುಕ್ತೇಸರ ಎಂಕೆ ಕುಕ್ಕಾಜೆ, ಉದ್ಯಮಿ ಪುರುಷೋತ್ತಮ್ ಕಾರಾಚೆ, ಪುತ್ತಿಲ ಪರಿವಾರ ಮಾಣಿ ಘಟಕದ ಅಧ್ಯಕ್ಷ ಅಶೋಕ್ ಶೆಟ್ಟಿ ಬಿರ್ಕಾಪು, ಪೆರುವಾಯಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಬಾಲಕೃಷ್ಣ ಪೂಜಾರಿ, ಉದ್ಯಮಿ ಸುಧಾಕರ್ ಪೂಜಾರಿ ಕೇಪು, ರಂಗಭೂಮಿ ಕಲಾವಿದ ರಾಜೇಶ್ ಮುಗುಡಿ, SKDRDP ಸೇವಾ ಪ್ರತಿನಿಧಿ ಗುಲಾಬಿ ಮತ್ತಿತರರು ಹಾಜರಿದ್ದರು। ಎಲ್ಲಾ ವಿಭಾಗಗಳಲ್ಲಿ ಕ್ರೀಡಾ ಸ್ಪರ್ಧೆಗಳು ನಡೆದವು। SSLC ಪರೀಕ್ಷೆಯಲ್ಲಿ ಸಾಧನೆ ಮಾಡಿದ ಮಣಿಲ ಶಾಲಾ ವಿದ್ಯಾರ್ಥಿಗಳಿಗೆ ಅಭಿನಂದನೆ ಸಲ್ಲಿಸಲಾಯಿತು। ಮಹಮ್ಮದ್ ಅಲಿ, V4 ನ್ಯೂಸ್, ವಿಟ್ಲ।